ಮ್ಯೂಟ್ ಮಂತಿತ್ತೆ ಮ್ಯೂಟ್ ಮಂತಿತ್ತೆ ಆನ್ಸರ್ ವಾಯ್ಸ್ ಕೇಮ್ ಇನ್ ಚಾಟ್ ವನಸಾಂಡ ಟೇಸ್ಟಿ ಟೇಲ್ ಕಿಚನ್ ಹಾಯ್ ಪ್ರಿಯಾ ಪುರುಷೋತ್ತಮ್ ಕನ್ನಡ ಬ್ಲಾಗ್ಸ್ ಹಾಯ್ ಹಲೋ ಶ್ವೇತಾ ಹಾಯ್ ಅಂದ್ ಜೀವಿತ ಹವ್ ಆರ್ ಯು ಎಸ್ ಐ ಆಮ್ ಫೈನ್ ದೀಪಾ ಹಾಯ್ ಹಾಯ್ ಆಂಡವನಸ್ ಮಾತಿರ್ನಲ್ಲ ಎನ್ನ ಇತ್ತೆ ಜಸ್ಟ್ ಆಯ್ನತ್ತೆ ಆದ್ಕಿಟ್ಟು ಬರ್ತೀನ ದೀಪಾ ಹಾಯ್ ವಾಯ್ಸ್ ಕೇಂದ ಎನ್ನ ತ್ರಿಷಾ ಹಾಯ್ ದಿವ್ಯಾ ಹಾಯ್ ಪ್ರಿಯಾ ಯಾನು ಹುಷಾರಿಲ್ಲ ಇರೇನು ಚೊಲ್ಲ ದಾದಿಕ ಯಾನು ಇನ್ನು ಇಲ್ಲಡ್ ಬಂತಿದ್ದಂಡಲ್ಲ ಹುಷಾರಿಜಿ ಬಂದಿದ್ದೆ ಸೊ ಯಾನು ಹೋಟೆಲ್ ತರ್ಪಾಯಿನ ಎಸ್ ವನಸಾಂಡ್ ಇರ್ನಾಂಡ ಹೋಟೆಲ್ದು ಗಣಪತಿತ್ತು ಬಟ್ ಪರಂಗಿತ್ತು ಕಜು ತ್ರಿಷಾ ಎಸ್ ಎನ್ನ ವನಸಾಂಡ್ ಇರ್ನಾಂಡೆ ಬೋರ ఉంటుంది ಆಫೀಸ್ದು 13 ಜನ ಅದಾಯ್ತು ಸ್ಪೆಷಲ್ ನಿಕ್ಲಿ ನೀವು ವ್ಲಾಗ್ ಅಪ್ಲೋಡ್ ಮಾಡ್ತಾರೆ ಅನ್ಸದ್ ಲೈವ್ ಬರ್ತಾನ ಓಲುಲ್ಲರು ಯಶೋದ ಯಾನ್ ಆಫೀಸ್ಡಲ್ಲೇ ಹಾಯ್ ಅಕ್ಕ ಬರ್ಸ ಉಂಡ ಊರುಡು ಇಜ್ಜಿ ಬರ್ಸ ಬರೋದು ಇಜ್ಜಿ ಮುಗ್ಗಲುಂಡು ವನಿತಾ ಹೆಲೋ ತುಳಸಿ ಹಾಯ್ ಡ್ರೆಸ್ ಸೂಪರ್ ಉಂಡು ಮೀಶೋಡ್ದು ಗ್ಯಾಂಗ್ ಉಂಡು ಗ್ಯಾಂಗ್ ಇಜ್ಜಿ ಗ್ಯಾಂಗ್ ಒಡ್ತಿ ಬೇಲೆ ಪೋತಲು ಕೂಡ ಒಡ್ತಿ ಇಲ್ಲಡುಲ್ಲ ಇನ್ನು ಬ್ಲಾಗ್ಸ್ ತೀರ ಮಸ್ತ್ ಎಡ್ಡೆ ಪುಂಸಿಸ್ ತ್ರಿಷಾ ಥ್ಯಾಂಕ್ ಯು ವನಸಾಂಡದ ಸ್ಪೆಷಲ್ ಎಂಕ್ ಉಂದು ಬೀಟ್ರೂಟ್ ಪಲ್ಯ ಇತ್ತಡು ಕೋರಿ ಸಾರು ಇತ್ತಡು ಆಯ್ ಬೊಕ್ಕ ಪುನ್ನರ್ ಪುಳಿತ ಚಟ್ನಿ ಇತ್ತಡು ಬೊಕ್ಕ ಮೆಂತೆ ಸೊಪ್ಪುದ ಪಲ್ಯ ಇತ್ತಡು ದಾಳಿಂದ ಫೇಸ್ ಡಲ್ ಉಂಡು ಅಂತ ವನಸಾದು ಬರ್ತೀನಿ ಎಂಚ ಕಾರ್ ಬೇನೆ ಕಮ್ಮಿ ಉಂಡು ಡಾನ್ಸ್ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಾಡ್ತಾರೆ ಎಸ್ ಡಾನ್ಸ್ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಗ್ತಂಡು ಕಾರ್ ಬೇನೆ ಚೂರು ಕಮ್ಮಿ ಉಂಡು ಬೈತೂರ್ಲಿದಾರು ಬೇಲೆ ಗೊತ್ತೆ ಬೇಲೆ ತಲುಪಲಿರಾರು ಬೈತೂರ್ಲಿ ಬೇಲೆಡಲ್ಲಿ ಯಾನ್ ಎನ್ನ ಆಫೀಸ್ ಡುಲ್ಲೆ ಇರ್ಲಿಕ್ಕೆ ತುಂಬ ಸಾರಿ ಉಂಡತೆ ಪಂಡ ನಾನು ಅಡ್ಡದಿತ್ತೆ ಮೊಬೈಲ್ ಸಮ ತೋಜುಂಡತೆ ಲೈಕ್ ಉಲ್ಟ ತೋಜುಂದಿಜ್ಜತೆ ನಾನು ಕಮೆಂಟ್ಸ್ ಮೆಗ್ಗೆ ದೂರ ಪೋತೆ ಕಾಲೇಜ್ ಮೆಗ್ಗೆ ಕಾಲೇಜ್ ಪೋತೆ ಕರೆಕ್ಟ್ ಉಂಡಾ ಓಕೆ ಓಕೆ ಎಂಚೋಲರು ವನಸಾಂಡೆ ಬೆದ್ರಗೇಪ ಬರ್ಪರ್ ಬೆದ್ರಗ್ ಪ್ಲಾನ್ ಇಜ್ಜಿ ಸದ್ಯಕ್ಕೆ ಪ್ಲಾನ್ ಇಜ್ಜಿ ಹೋಸ್ಟಿಂಗ್ ಇತ್ತನ ಬರ್ಪು ನಾನು ಬೆದ್ರಗ್ ಉಂಡಾ ಹೋಸ್ಟಿಂಗ್ ಬರ್ಪಾಯ್ ಎಂದ ಪಪ್ಪ ಮಿರ್ಚಿ ದೀಪಾ ಅಂದೆ ದಾದಾ ಅನ್ಕೊಂಡು ಬಲ್ಲೆ ದೇವರ ಕೊರ್ನ ಅಕ್ಕಲಿಜ್ಜಿನಲ್ಲ ಇರಾಣ ನಮ್ಮ ಕಿಪ್ಪು ಇರ್ಬೋದಂಡೆ ಜೀವನ ಕೋಪ ನೆಲ್ಲಿ ಅಡಿಗೆ ಏಪ ಬರ್ಪರ್ ನೆಲ್ಲಿ ಅಡಿ ಓಲು ಗೊತ್ತು ಜಿಂಕಿ ಶೋಕ್ ತೋಜುವರಕ್ಕ ಪರ್ಪಲ್ ಕಲರ್ ಡ್ರೆಸ್ ಇದು ಲಕ್ಷ್ಮಿತಾ ನಾಯ್ಕ್ ಥ್ಯಾಂಕ್ ಯು ವನಿತಾ ಜಾಗೃತಿ ಅಂತ ಜೀವಿತ ಓಕೆ ಇದು ಏಪ ಎಂಡ ಬಂದ್ರೆ ಬಿತ್ತು ಬೇಲೆ ಬರ್ತನ ರಪ್ಪು ಕಟ್ ಮಂದ ಬೇಕು ಬೇಜಾರು ಮಾಡ್ಕೊಡ್ಚಿ ನಾನು ತೇರ್ಲಿಜ್ಜೆ ನಂಚ ಲೈವ್ ಸ್ಟಾರ್ಟ್ ಮಾಡ್ತೀನಿ ಇರಲ್ಲ ಹೊಸತು ಅಂತಾರ ಸಬ್ಸ್ಕ್ರೈಬ್ ಮಾಡ್ಲಿ ಚಾನಲ್ ವರ್ಕ್ ಇಜ್ಜೆ ಇರಿಗೆ ವರ್ಕ್ ಈ ಥರದ್ದು 3 ಗಂಟೆ ಆಗುತ್ತೆ ಒನಸಾದು ಬರ್ತೀನಿ ಹತ್ರ ತಿಕ್ತಿತ್ತೆ ಅಂಚೆ ಚೂರು ಫ್ರೀ ಒಂಜಿ 5 ಮಿನಿಟ್ಸ್ ಇಜ್ಜಿ ಫ್ರೀ ಗೊತ್ತ ಜೇತು ಕೊಡ್ತು ಹೋಗೋಣ ವಿಡಿಯೋ ಒಂದು ಅನುಪ್ರಿಯ ಹಾಯ್ ಡಲಕೇಂದ್ರಂಡ ಎನಿಥಿಂಗ್
ಹೋಸ್ಟಿಂಗ್ ಇತ್ತಂಡ ಇರಿನ ಎಂಚ ಕಾಂಟ್ಯಾಕ್ಟ್ ಮಾಡ್ಬೋದು, ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಬೋದು ಬಂದುಲ್ಲ ಎಂಚ ಸ್ಟಾರ್ಟ್ ಮಾಡ್ಬೋದು ದಾದ ಪ್ರೊಸೀಜರ್ ಪನ್ಲೆಕ್ಕ. ಎಸ್ ಶೋರ್ ಆಯ್ತ ಬಗ್ಗೆ ಇನಿ ನಾನು ಬ್ಲಾಗ್ ಮತ್ತೆ ಅಪ್ಲೋಡ್ ಮಾಡ್ತುವೆ ತುಕ ಇನಿ ಅಪ್ಲೋಡ್ ಮಾಡ್ತೇನೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡಿದ ಪ್ರೊಸೀಜರ್ದ ಬಗ್ಗೆ. ಬೊಕ್ಕ ಹೋಸ್ಟಿಂಗ್ ಕಾಂಟ್ಯಾಕ್ಟ್ ಮನ್ಪೆರ್ ಇತ್ತಂಡ ಇನ್ಸ್ಟಾಗ್ರಾಮ್ಡ್ ಎನ್ನ ಜೀವಿತ ಕುತ್ತಾರ್ ಪಂದ್ ಪೇಜ್ ಉಂಡು ಅದನ್ನು ಸರ್ಚ್ ಮಾಡ್ತಾರೆ. ಅದನ್ನ ಜೀವಿತ ವಿರ್ವಾಸಲು ಟಾಕ್ಸ್ ಪಂದ್ ಪಂಡ್ ತಿಕ್ಕೊಂಡು ಅಲ್ಪ ಏನ ನಂಬರ್ ಕೊಡ್ತೇನೆ ಡಿಸ್ಕ್ರಿಪ್ಷನ್ ಸಾರಿ ಬಯೋಟ್ ಕೊಡ್ತೇನೆ ನಂಬರ್ ಐ ಥಿಂಕ್ ನಿಕ್ಲೆ ಒಂಚ ಕಾಲ್ ಮನ್ಪ್ಲೆ ಇದನ್ನ ಮೆಸೇಜ್ ಮನ್ಪ್ಲೆ ವಾಟ್ಸಪ್ ಏನು ತೂಪೆ ಕಮೆಂಟ್ ಮಾತ ಪೋನ್ ದಾದಿತ್ತು దాని ఫ్రీ దాని ఫ్రీ ఉండ పుష్ಪ ಹಾಯ್ ವನಿತಾ ಸಲ್ಯ ದಾನಿ ಫ್ರೀ ಉಂಡ ಫ್ರೀ ಜಿ ನನ್ನ ಬೇಲೆ ಸ್ಟಾರ್ಟ್ ಹಾಕೊಂಡು ಬಜ್ಪೆಗ್ ಬಲೆವರ ಬಜ್ಪೆ ಬರ್ಪೆ ತುಕ ಪನ್ಪೆ ಪ್ರತಿ ಹಾಯ್ ಹೆಲೋ ಪುಷ್ಪ ವನಸಾಂಡಿ ಆಂಡಿರ್ನ ಆಂಡಿ ದೇವಿ ಕಿರಣ್ ಎಂಚ ಉಂಡು ಇರಿನ ಆರೋಗ್ಯ ಎನ್ನ ಆರೋಗ್ಯ ಏಪ ಹಾಳ ಆಪನ್ ಪಂದು ಪಂಡ್ರೆ ಸಾಟಿ ಇಜ್ಜಿ ಅಂಚಾತ್ನ ಕುಡಿಜಿಕೊಂಡು ಪಿತ್ತ ಕುಡಿಜಿಕೊಂಡು ಕೊಲ್ಪು ಕುಡಿಜಿಕೊಂಡು ಕಾರ್ಬೆನೆ ಕುಡಿಜಿಕೊಂಡು ತೆಮ್ಮ ಕುಡಿಜಿಕೊಂಡು ಶೀತ ಮಾತಲ್ಲ ಒರಂಡಿ ಬಿಂದಿರು ಕಟ್ಟರೆ ಬೈದ್ರೆ ನಡೆ ಒಂಜಿ ಸುರ ನಕ್ಕೊಡೊಂಜಿ ಕಮ್ಮಿ ಆಗ್ತದೆ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಅವು ಒಂಜಿ ಮಾತ ಮಿಕ್ಸ್ ಆಗ್ತದೆ ಎಲ್ಲಂಚೊಂಜಿ ಹೋಸ್ಟಿಂಗ್ ಉಂಡು ಏಪ ಗೊತ್ತಾ ಆಗಸ್ಟ್ 17ಗೆ ಎಯ್ಯಾಡಿ ಅಲ್ಪ ಏರ ಉಲ್ಲರ ಎಯ್ಯಾಡಿದಕ್ಕಿಲ್ಲ ಎನಿವನ್ ನವೀಸ್ ಕಿಚನ್ ಹಾಯ್ ಹೆಲೋ ಇಲ್ಲಕ್ ಬಲಿ ಪುಷ್ಪ ವಿಲ್ ಟ್ರೈ ಮನ್ಪ ಬೊಕ್ಕ ಸಮಾಚಾರ ಮಾತ ಎಂಚೋಲ್ಲರ್ ನಿಖಿಲ್ ಹುಷಾರುಲ್ಲಾರ ಮಾತ ಬರ್ಸ ಮಾತ ಎಂಚು ಉಂಡು ಏನ ಮತ್ತೆ ಗಾಳಿಗೆ ಓಡ್ರಾಟದ್ದು ಇಲ್ಲದ ಪುಳಿ ಖಾರ ಒಂತೆ ಕಮ್ಮಿ ಮನ್ಪುಲಿ ಡಿಯರ್ ಪಿತ್ತ ಗ್ಯಾಸ್ಟ್ರಿಕ್ ಕಮ್ಮಿ ಹಾಕೊಂಡು ಅಂದೆ ಜೈ ಏನ್ ಕಮ್ಮಿ ಪಾಡು ಖಾರ ಜಾಸ್ತಿ ತಿನ್ಪು ಜಿಜಿನಲ್ಲ ಪುಳಿ ಪಾಡಂದ ಕಜಪು ಜಾಸ್ತಿ ಉಪ್ಪು ಕರಿ ಗುರ್ಜಿ ಟೊಮೆಟೊ ಸಾರು ಇಂಚನೆ ಮನ್ಕೊಂಡು ಟೈಮ್ ಇಜ್ಜಿ ಕಜಪು ಕಡೆದು ಮತ್ತೆ ಮನ್ಪರ್ಲ ಇರು ಮಸ್ತ್ ಲಕ್ಷಣ ಉದಾರ್ಸಿಸ್ ಥ್ಯಾಂಕ್ ಯು ಇರು ತೂತುಗು ಆರ್ಥೋ ಟ್ರೀಟ್ಮೆಂಟ್ ಮನ್ಪ್ಲೆ ಅಕ್ಕ ಮಸ್ತ್ ಕೊಡ್ಬೋದು ನೋ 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 ಯಾನ್ ಬ್ರೇಸಸ್ ಪಾದ್ರೆ ಹೋದಿತ್ತೆ ಲೈಕ್ ಎನ್ನ ಮುಳ್ತ ರಡ್ಡು ಕೂಲಿ ಕೊಡಿದೆ ಟೋಟಲ್ 4 ಕೂಲಿ 4 ಕೂಲಿ ಅವು ಆರ್ಟಿಫಿಷಿಯಲ್ ಒಂಜಿ ಕೂಲಿ ಮನ್ಪಲ್ಲ ತುಕ 1,000 ಬಂತು ಇಂದು ಪಟ್ ಶೋಕು ಅದು ನಾರ್ಮಲ್ ಕೂಲಿ ಮಾತ್ರೆಗಳಿಕ್ಕೊಂಡು ಇಂಚ ಕೂಲಿ ಅಪರೂಪ ಆಯ್ದು ತಗೊಳ್ಬೇಕು ಅಷ್ಟೇ ಗೊತ್ತಾಯ್ತಾ ಆ ರೀತಿ ಐ ಆಮ್ ಡಿಫ್ರೆಂಟ್ ಯು ನೋ ಏರ ಗಂಟಲ ಸಪುರ ಆಯ್ರ ಮರ್ದು ಗೊತ್ತುಂಡ ಪಲ್ಲೆ ಸಪುರ ಆಯ್ರ ಆಯ್ತ ಮಾಡ್ಕೊಳ್ಳಿ ಇರ್ನ ವಾಯ್ಸ್ ಸೂಪರ್ ಥ್ಯಾಂಕ್ ಯು ಮೇಕಪ್ ಬ್ಲಾಗ್ ಮನ್ಪ್ಲೆ ಓಕೆ ಮನ್ಪದ ಟ್ರೈ ಮನ್ಪ ಏನ ಮೇಕಪ್ ದಾಲ ಅಂಚಿನ ದಾಲ ಇಜ್ಜಿ ಎಲ್ಲ ನಂಜಿ ಕೊಡಿ ಮದ್ಮೆಗೆ ಹೋನಾಗ ಮೇಕಪ್ ಹಾಕಂಡೆ ಪೋರುಂಡು ಆನೆ ತುಕ ಬ್ಲಾಗ್ ಮನ್ಪ ಟ್ರೈ ಮನ್ಪೇನೆ ಬರ್ಸದ ಪಂಡದ ಸುಖ ಇಜ್ಜಿ ಮಾರಾಯರೆ ಈಜಿಂದಲ್ಲ ಅಂದು ಜೋಕ್ಲಿ ಗೆಡ್ಡ ರಜೆ ತಿಕ್ಕಿಂಡು ಬರ್ಸದ ಅದು ಜಾಲಿ ಮತ್ತು ಶಾಲೆಗೆ ಪೋರ್ಲಕ್ಕೆ ಇಂಚು ಶಾಲೆ ಇತ್ತುಂಡಲ್ಲ ಏನ ಮೆಗ್ಗಿನ ಅವಾಂತರ ಅವೇ ಇರ್ತದೆ ಪೋಯರನಿಗೆ ಇಂಚು ಬುರ್ಚ ಅಕ್ಕ ರಜೆ ಮಂತು ಅಕ್ಕ ಅಂತ ಒಂಚೂರು ಕೊಟ್ಟು ಎಂಡ್ ಮಂತು ಲೈವ್ ಉನಂದ ಕುಳ್ಳೋಡು ಸಪೂರ ಮಾತದಾಯಕ ಇತ್ತಿನನಿ ಎಡ್ಡೆತೆ ಇಂಚನೆ ಜೈ ಫೇವ್ ಯೂಟ್ಯೂಬರ್ ತ್ರಿಷಾ ಥ್ಯಾಂಕ್ ಯು ದೀಪು ಸ್ಮೈಲ್ ಸೂಪರ್ ಏನ ಸಬ್ಸ್ಕ್ರೈಬರ್ ನಾಗಿಲ್ಲ ಲೈವ್ $1 ತಿಕ್ಬಿಡೈತೆ ಆಯ್ತು ನೀವು ವ್ಲಾಗ್ ಮಾಡೋ ಟೈಮ್ ಇಜ್ಜಿ ಟೈಮಿಗೆ ಫುಡ್ ತಿನ್ನಲೆ ಎಡ್ಡೆ ನಿದ್ರೆ ಮಂತ್ಲಿ ಶುಗರ್ ಓನ್ಲಿ ಆಯಿಲ್ ಐಟಮ್ಸ್ ಅವಾಯ್ಡ್ ಮಂತ್ಲಿ
ವೇಟ್ ಲಾಸ್ ಆಪರ್ ಜೈ ಜೈ. ಶುಗರ್ ಐಟಮ್ ತಿನ್ಪು ಜಿಜ್ಜಿನಲ್ಲ, ಚಾಕ್ಲೇಟ್ ಮಾತ್ರ ತಿನ್ಪು. ಆವಡು 13 ನಿಮಿಷ ಆಂಡ್ ನಾನು ಇನಿತ ವ್ಲಾಗ್ ಆಂಡ ತೂಕದ ಬಂದದ್ದು ಇಡಿಗೆ ಎಂಡ್ ಮನ್ಪುಂಡು ನಾನು ತಿಕ್ಕ ನನ್ನ ಎಲ್ಲದ ವೀಡಿಯೋ. ಟಾಟಾ ಬಾಯ್. ನಿತೇಶ್ ಹಾಯ್ ಹಲೋ. ಓಕೆ ಬಾಯ್ ಎಂಡ್ ಮನ್ಪೆ ಟಾಟಾ. ಕಾರ್ಬೇನ ಕಮ್ಮಿ ಉಂಡು ಚೂರು. ನಾನು ಎಲ್ಲದ ಬ್ಲಾಗ್ ತಿನ್ನೋದಿಕ್ಕೆ